ವನಸಾದ್ ಕೂಡ ಉಡುಪಿ ಪೋರೆಂಡು ಸೂಪರ್ ಆಗುನ ಉಂದು ಅವು ನಲ್ಪತ್ತು ಅಡ್ಡೆದ ಗೆತಂಗ ಬೊಕ ಅವೆನ್ ಲಾಟ್ಗ ಅಡೆಗೆ ಏ ಒಂದೇ ಉಪ್ಪಡಿಯ ಮಾತ್ರ ಗಿದಿಲ್ಲ. ಹಾಯ್ ಹಲೋ ನಮಸ್ತೆ, welcome back to my another blog. ಎಂಚಲ್ಲ ಪೂರಕುಲ್ಲ ಇನ್ನಿ ಸಂಡೇ ದೂರ ಬಿದ್ದಾನಿ ಬನ್ನಾಗ ಉಚ್ಚಿಲ ಪೋಂದುಲ್ಲ ಅಂಥದ್ದು ದನಗು ಡ್ರೆಸ್ ಕೆಪ್ಪರೆ ಉಡುಪಿ ಬರೋ ಪೋರಂಡು ಅಂತ ಐದು ಮಿತ್ತ ಉಚ್ಚಿಲ ಪೋರ್ದೊಂಬು ಎರ್ಮಲ್ ಗರಡಿಗೆ ಪೋದು ಅಲ್ತದ್ದು ಪಕ್ಕ ಉಚ್ಚಿಲ ಎಲ್ಲ ಪೋದು ಅವಳು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೂರ ಉಂಡುಗೆ ಎಂಚ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪೆರಂಗೆ ಗೊತ್ತಿದ್ದಿ ಅಲ್ತದ್ದು ಬೊಕ್ಕ ಮಧ್ಯಮ ಬೊಕ್ಕ ಉಡುಪಿಗೆ ಪೂರ ಪೋರೆ. ಆ್ಯಕ್ಚುಲಿ ಲಾಸ್ಟ್ ಸಂಡೇ ಎಲ್ಲ ನಾನು ಬ್ಲಾಗ್ ಮಲ್ತಿತ್ತೆ. ಲಾಸ್ಟ್ ಸಂಡೇ 19 ತಾರೀಕಿಗೆ ನನ್ನ ಪ್ರೀ ವೆಡ್ಡಿಂಗ್ ಶೂಟ್ ಇತ್ತು. ಐಟು ಜಾಸ್ತಿ ಪಾತ್ರೆಗೆ ಅಂತಿದ್ದಿ ಬ್ಲಾಗ್ ಪಣ್ಣ ಯಾನಕಲೆ ವೀಡಿಯೋ ಶೂಟನ್ನು ರಿಫ್ಲೆಕ್ಟರ್ ಬೊಕ್ಕ ಎಲ್ ಸಿ ಪೂರ ಪತ್ತೊಂದಿತ್ತೆ ಇಂಚ ಜಾಸ್ತಿ ಪಾತ್ರೆಗೆ ಆತದಿ. ಅವು ನೆಕ್ಸ್ಟ್ ಏನು ನನ್ನ ಪ್ರೀ ವೆಡ್ಡಿಂಗ್ ವೀಡಿಯೋ ರಿಲೀಸ್ ಆಗ್ಬೇಕ ಅವು ವೀಡಿಯೋ ಏನು ಪಾಡುವೆ ನಮ್ಮ ಇದಾಡ್ಗ ಇತ್ತ ಉಚ್ಚಿಲ ಬತ್ತ ಪ್ರಾಕ್ಟೀಸ್ ಇತ್ತ ಮೂಲ ಆ ಒಂದು ಉಂಡು ಟೂ ಅಲ್ಲಿ ಇತ್ತೆ. ಎಂತ ಎಂತ ಡ್ಯಾನ್ಸ್ ಗಂಟೆ ಇತ್ತ 2 ಗಂಟೆ ಕರೆ ಮಧ್ಯಾಹ್ನದ ಮೂಜಿ ಸಾಂಗ್ ಅಂತ ಅಂತ ಮಲ್ತ ಸ್ಟೆಪ್ ಪೂರ ನನ್ನಲ್ಲೂ ಕೂಡ ಬಾಕಿ ಉಂಟು. ಡ್ಯಾನ್ಸ್ ಡ್ಯಾನ್ಸಿಗೆ ಇತ್ತಿನ ಜನಕುಲು ಪೂರ ಬೈಜಾರ್ ನಲ್ಲ ಮೆಂಬರ್ಸ್. ಇತ್ತ ವನಸಾದ್ ಕೂಡ ಉಡುಪಿ ಪೋರೆಂಡು ಜಯಲಕ್ಷ್ಮಿ ಡ್ರೆಸ್ ಗೆಪ್ಪರೆಗೆ ಎಸ್ ಇತ್ತ ವನಸ್ ಪೂರ ಆಡು ವನಸಾದಿತ್ತು ಕೊಡುವಂಥ ಪ್ರಾಕ್ಟೀಸ್ಗೆ ಬೊಕ್ಕ ಗೀತಾಂಜಲಿ ಸಾರಿ ಗೀತಾಂಜಲಿ ಆಯ್ತು ಜಯಲಕ್ಷ್ಮಿ ಪೋಪಿನಿಂದ ಪ್ಲ್ಯಾನ್ ಮಾಡಿದೆ. ದಾನು ಆ್ಯಕ್ಚುಲಿ ಕುಡ್ಲ ಪೋತೇರು ಆರು ಅಲ್ತರದ್ದು ಬರೋಣ ಬಣ್ಣ ಮಟ್ಟ ಎಂಕುಲು ಮೂಲು ಆಯಿತು ಬೊಕ್ಕ ಎಂಕುಲು ಮುಲ್ತ ಗ್ಯಾಂಗ್ ಪೂರ ಪೋರೆಗೆ ಪ್ರಾಕ್ಟೀಸ್ ಪೂರ ಒಂದುಂಡು. ಆದಿಶ್ ಎಕ್ಸಾಮ್ ಮತ್ತಮ್ಮ ಓದು ಮಲ್ವಲೆ ತಗ ಆದಿನ ಒಂದು ಚಿಕ್ನಿ ಚಂಬೇಲಿ ಒಂದು ಈ ಇತ್ತೆ ಬರ್ತದೆ ಎಕ್ಕು ಬತ್ತೆ ಜರ ಅಡ್ಡ ಹೆಚ್ಚ ಯಾನು ಮಿಡ್ಲುಡ್ಗೆ ನೆಕ್ಸ್ಟ್ ಸ್ಟೆಪ್ 1 2 3 4 5 6 7 8. ಅವು ಸಾಂಗ್ ನೇ ನೇಟಿವ್ ಸ್ಲೋ ಮಲ್ಪೆ ಸ್ಲೋ ಮಲ್ಪ ಗದ ಅವು ಬೊಕ್ಕೆ ಏನು ಅವು ಜರ್ಕ್ ಮಾಡ್ಲೆಕ ಅವು ಮಿಡ್ಲ್ ವರ ಹೋಯಾ. ಸೂಪರ್ ಆಗುನ ಉಂಟು ನನ್ನ ಇಂಚೆ ಅಲ್ವಾಗ ಅದ ಸೀರೆ ಬರೆದು ಒಂದು ಡ್ಯಾನ್ಸ್ ವಾ ಸೈಜ್ ಆಬುಜಿ ಸೈಜ್ ಆಬುಜಿ ಅವು 42 ಅಡ್ಡೆದ ಗೆತಂಗ ಬೊಕ ಅವೆನ್ ಲಾಟ್ಗ ಅಡೆಗೆ ಲಾಗ ತುಂಬಿದಲ್ಲ ಡ್ರೆಸ್ ಬಾಲ್ಯದ ಡ್ರೆಸ್ ಅಮ್ಮ ಬತ್ತದ ಲೆಕ್ಕ ಈ ಪಾಟ್ ಬಾಯಿನ ಡ್ರೆಸ್ ಆಯ್ತು. ಏ ಒಂದೇ ಉಪ್ಪಡಿಯ ಆಯ್ಕೊಂಚ ಕಪ್ಪು ಲುಂಗಿ ಬಾಡ್ಲಿ ಮಾತ್ರೆಗೆ ಇಂತ ನಮ್ಮ ಒಂದು ಕಲರ್ ತೂಕ ಅವ್ವ ಓಕೆ ಬ್ಲಾಕ್ ಬಾಂಡ್ ಇಲ್ಲ ಬ್ಲಾಕ್ ಮಾಡ್ತಿರತ ನಿಕುಲೇನ ಬ್ರ್ಯಾಂಡ್ ಅಂಬಾಸಿಡರ್ ಮುಲ್ತ ಜಯಲಕ್ಷ್ಮಿ ಫೈನಲಿ ನಮ್ಮ ಮದುಮಯಾಗ ಇಷ್ಟ ಆಯ್ನ ಅಯ್ಯೋ ಟ್ಯಾಗ್ ಪಾಡಿಯಾ ಏತ್ ಕಲರ್ ಚೇಂಜ್ ಮಾಡ್ತಾರೆ ಅದು ಏ ಮಾತ್ರ ಹಿಂಗೆ ಕಣ್ಣೆ ಅಂತ ಮಲ್ಲೆ ಕೈ ದೀಕ ಉಲಿ ಅವು ಟ್ಯಾಗ್ ಅಂದ್ರು ಉಲೈ ಪಡಲ್ಲ ಮಾತ್ರೆಗಿದಿಲ್ಲ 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 ಫೋಟೋ ಕೊತ್ತಲ್ಲ ಫೋಟೋ ಚಮ್ಮಿಗೆ ಚಮ್ಮಿನ ಸೆಕ್ಷನ್ ಒಂಚೂರು ಫಿಟ್ಟಿಂಗ್ ಮಾಡ್ಕೊಡ ಅವು ಮಾತ್ರ ಅದ ಒಂಚೂರು ಲೂಸ್ ಹಾಕೊಂಡು ಒಂದು ಕರೆಕ್ಟ್ ಹಾಕೊಂಡು ನೆಕ್ ಫಿಟ್ಟಿಂಗ್ ಕೋಡ್ ಅಂದಿದ್ದು ಕರೆಕ್ಟ್ ಹಾಕೊಂಡು ಬ್ಯಾಕ್ ಶೋಕು ಎಂಕಲಿತ್ತೆ ಜಯಲಕ್ಷ್ಮಿ ಶಾಪಿಂಗ್ ಬರಾಂಡ್ ಮತ್ತೆ ಮುಲ್ತೂರ್ದು ಸೀದಾ ಗೀತಾಂಜಲಿ ಪೋರೆಗೆ ಎಂಜಾಯ್ ಶಾಪಿಂಗ್ ಸ್ಟಕ್ ಆತ ನಾನು ಮತ್ತೆ ಎಂಕಲು ಗೀತಾಂಜಲಿ ಹಿಡಿದು ಪಿದಾಡ್ನೆ ಕೂಡ ಕೂಡ ಒಡೆ ಹೋಗಿ ನಂಗೆ ಗೊತ್ತು ಮುಲ್ತಪುರ ಶಾಪಿಂಗ್ ಆಂಡ್ರು ರಡ್ ಕೊಡಿ ನನ್ನ ಒಡೆ ಬರೆ ನಾನು ಎಂಗಲು ಕಾಪು ತೇರು ಎಸ್ ಮೊನ್ನೆ ಎಂಕುಲಿತ್ತೆ ನೆಕ್ಸ್ಟ್ ಕಾಪು ತೇರು ಬಿದ್ದಾಡ್ನೆ ಎಂಕುಲಿತ್ತೆ ಉಡುಪಿಡ್ ಸೀದಾ ಮೂಲ್ ಪಾಂಗಲ ಹೋಟೆಲ್ ಹೋಯ್ದು ಮೂಲ್ದಾಲ ಒಂಜಿ ತಿಂದು ಪೋಕಂದು ಇತ್ತೆ ಕಾಪು ತೇರು ಪೋಪಿನ ಕ್ಯಾನ್ಸಲ್ ಮಲ್ತೊಂದು ಲೇಟ್ ಆಪುಂಡು ಪೂರ ಕಲೆ ಪೋಡ್ಗೆ ಬೇಗ ಬೇಗ ಮೂಲ್ ಪೂರ ತಿನ್ಪುರ ಆಂಡ್ ಮುಲ್ತದ್ ಬಿದ್ದಾಡ್ನಿ ಅಸಿತ್ತ ಕಾಪು ಮೂಲ್ ಬರ್ತಾರ ತೇರು ಇತ್ತೊಂದು ದಿನ ಮುಟ್ಟ ಬೈದೇರಿ ಆ್ಯಕ್ಚುಲಿ